ನಮಸ್ಕಾರ ಮಾತಾ ನಮ್ಮ ತುಳುನಾಡ್ದಕಲೆಗು. Welcome back to my YouTube channel. First time ಎನ್ನ ಚಾನಲ್ ವಿಸಿಟ್ ಮಲ್ತಿದ್ದಿತ್ತಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆನೆ ಎನ್ನ ರಡ್ಡು ಪಾತೆರಕ್ಕೆ ನಿಕಲ್ನ ಮನಸ್ಸು ಕೊಂಚ ಚೂರಾಂಡಲ ಖುಷಿ ಆದಿತ್ತುಂಡ ಲೈಕ್ ಮನ್ಪುಲೆ. ಬೊಕ್ಕ ಈ ವಿಡಿಯೋನು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ದೊಟ್ಟುಗು ಮರಪಂದೆ ಶೇರ್ ಮನ್ಪುಲೆ. ನಿಕುಲ್ ಶೇರ್ ಮಲ್ತಾಡ ಎಂಕ್ ಮಸ್ತ್ ಖುಷಿ ಆಪುಂಡು, ನನಲ ಆತು ಮೋಟಿವೇಶನ್ ತಿಕ್ಕುಂಡು. ಸೊ ಮರಪಂದೆ ಪ್ಲೀಸ್ ಎನ್ನ ರಿಕ್ವೆಸ್ಟ್, ಶೇರ್ ಮನ್ಪುಲೆ. ಸೊ ಇನಿ ಅಂದಾದ ಪನ್ಪೆ, ಕೆಬಿ ಕುರುಂಡ ಗೊತ್ತಾಪುಂಡು. ಅಂಚೆನೆ ಕೆಬಿ ಕೊರಿ ಬೊಕ್ಕ ನಿಕಲ್ನ ಮನಸ್ಸಿಗೊಂಜಿ ಚೂರಾಂಡಲ ಖಂಡಿತವಾದ್ಲ ಖುಷಿ ಆಪುಂಡು. ಸೊ ಶುರು ಮಲ್ಪುಗನ. ಬದುಕುನು ರಡ್ಡು ದಿನ. ದ್ವೇಷ ಕೋಪ ಸಾಧಿಸಾದು ದಾದ ಮಲ್ಪುನು? ಇಷ್ಟಡು ಬತ್ತು ಪಾತೇರ್ನ ಕಲೆನು ಪಾತೇರ್ ಪಾವುಡು, ಕಷ್ಟಾಪುನ ಕಲೆಗು ತೊಂದರೆ ಕೊರರಿ ಬಲ್ಲಿ. ನಿದ್ರೆ ಅವೊಂಜಿ ಏತ್ ಅದ್ಭುತ ಆತೆ. ನಿದ್ರೆ ಬತ್ತುಂಡ ಮಾತೆನ್ಲ ಮರಪಾವುಂಡು, ಬತ್ತು ಚಿಂಡ ಮಾತೆನ್ಲ ನೆನಪು ಮಲ್ಪುಂಡು. ಬೊಕ್ಕೊರಿಯನು ತಿದ್ದುನ ಸಿದ್ಧಿ ಇಜ್ಜಿಂಡಲ ಮಲ್ಲ ಇಚ್ಚಿ, ನಮ್ಮ ತಪ್ಪುನು ತಿದ್ದುನ ಬುದ್ಧಿ ಆಂಡಲ ಉಪ್ಪೊಡು. ಕೆಲವೊರ ನಮ ಮೌನವಾದ ಉಪ್ಪುನೆ ಎಟ್ಟೆ. ದಾಯಪಂಡ ನಮ್ಮ ಭಾವನೆಲು ನಮಕು ಬುರ್ದು ಬೇತೆ ಏರೆಗ್ಲ ಸಂಪೂರ್ಣವಾದ ಅರ್ಥ ಅವರೇ ಸಾಧ್ಯ ಇಚ್ಚಿ. ಪೂರಲ ನಮ್ಮ ಕೈ ಮೀರ್ದು ಪೋಂಡ ದೇವೆರುಲ್ಲೆರು ಪನ್ಪುನ ಒಂಜಿ ನಂಬಿಕೆ ನಮಕ್ ಪೊಸ ಶಕ್ತಿ ಕೊರ್ಪುನು. ಸುಳ್ಳು ತೆಲ್ತೊಂದುಪ್ಪುನಗ ಸತ್ಯ ಬುಲ್ಪೊಲಿ, ಆಂಡ ಸತ್ಯ ತೆಲ್ಪುನಗ ಸುಳ್ಳು ಸೈತಿಲೆಕ್ಕ. ಜೀವನಡು ಬಡತನ ಇತ್ತುಂಡಲಾ ಮಲ್ಲ ಇಚ್ಚಿ, ಮನಸ್ತ ಯೋಚನೆಡು ಶ್ರೀಮಂತಿಕೆ ಉಪ್ಪಡು. ಜೀವನ ಉಪ್ಪುನೇ ರಡ್ಡು ದಿನ. ಒಂಜಿ ನಿನ್ನ ಪರವಾಯ್ನ ದಿನ, ಬೊಕ್ಕೊಂಜಿ ನಿನ್ನ ವಿರುದ್ಧವಾಯ್ನ ದಿನ. ಪರವಾಯ್ನ ದಿನಟ್ಟು ಅಹಂಕಾರ ತೋಜಪಾವೊಚ್ಚಿ, ವಿರುದ್ಧವಾಯ್ನ ದಿನಟ್ಟು ತಾಳ್ಮೆ ಕಳೆಯೊಚ್ಚಿ. ಕರ್ಮ ಪಂಡದಾದೆ ಗೊತ್ತುಂಡೆ? ಯಾನಕ್ಕೊಂಜಿ ಉದಾಹರಣೆ ಕೊರ್ಪೆ. ನಿಕುಲು ಬೊವ್ವೇ ಸೇಡು ತೀರಿಸಾವ್ನ ಅವಶ್ಯಕತೆ ಇಜ್ಜಿ. ಖಾಲಿ ಒಂಜಿ ಹೆಜ್ಜೆ ಪಿರದೀದು ತೂಲೆ. ನಿಕಲೆನು ಬೇನೆಡು ನರಳುನಲೆಕ ಮಲ್ತಿನಕುಲು ಕ್ರಮೇಣ ಅಕಲೆನ ಅಕುಲೇ ನರಳಪಾವೆರು. ನಿಕುಲು ಅದೃಷ್ಟಶಾಲಿ ಆದಿತ್ತುಂಡ ನಿಕುಲು ಉಂದೆನು ತೂಪರು. ಪ್ರಪಂಚ ನಿಕುಲು ಎಂಚ ಇತ್ತುಂಡಲ ದೂಷಿಸಾವಿರಿ. ಶ್ರೀರಾಮನ ಲೆಕ್ಕ ಇತ್ತುಂಡಲ, ಸತ್ಯ ಹರಿಶ್ಚಂದ್ರನ ಲೆಕ್ಕ ಇತ್ತುಂಡಲ, ಅಂಚಾದ್ ಲೋಕ ಮೆಚ್ಚಿಸವನ ಮರ್ಲು ಬೊಚ್ಚಿ. ಏಪಲ ನಿಕುಲು ನಿಕುಲಾದುಪ್ಪುಲೆ. ಇನಿಕೆನ್ ಕೀತೆ ವಿಷಯ ಪನರೆ ಇತ್ತೀನಿ. Thank you so much for watching. Please ಮರಪಂದೆ share ಮನ್ಪುಲೆ. Lots and lots of love. See you soon. Bye, take care.